ಪಂಡ್ರೆ ಬಿದ್ದಾಡ್ತೀನಿ ಉಬಾರ್ದ ಮಂಜು ಬೈದೇರ್ನ ಕಥೆನು. ಭಾರತದ ಸುರಿದ ಸ್ವಾತಂತ್ರ್ಯ ಸಂಗ್ರಾಮ ಸಾರತ್ತ ಎಡಮನು ತೈವತ್ತೇಳೆಟ್ ನಡೆದಿತ್ತನಲ್ಲ ಅವೆಡ್ದು 20 ವರ್ಷ ದುಂಬೆ ಪಂಡ ಸಾರತ್ತ ಎಡಮನು 37 ತುಳುನಾಡು ತನ್ನಾಲ್ಮೆದ ಪೊರಂಬಾಟ ನಡೆದಿತ್ತು. ಈ ದಂಗೇಡು ಪೊರ್ಮಿನ ರಾಮೇಗೌಡರು ಕಲ್ಯಾಣ ಪೇರ್ನಂಚಿನ ವೀರನ ಪದರು ನಮಗ್ ತೆರೆದೆ. ಅಂಚನೆ ಉರಿ ವೀರು ಮಂಜ ಬೈದ್ಯರು ಇಂಗ್ಲಿಷ್ ತೆರೆದಿನ ಮಂಜ ಬೈದ್ಯರು ಉಬರ್ಡು ಗುಮಾಸ್ತ್ಯಾದ ಬೇಲೆ ಮಲ್ತೊಂದಿತ್ತು. ಕಲ್ಯಾಣ ಪೇರ್ನ ದಂಡು ದಿಗ್ವಿಜಯ ಮಲ್ತೊಂದು ಬತ್ತಿನ ತಿರಿನಿ ತಾಲು ಕುಡಿತಿನ ಮಾತ ಜನನ ಬಂಧಿಸಾದು ಅಲ್ಪದ ಖಜಾನೆ ತೆರ್ತದೆ. 5 ಜನ ಜವನಿಯರನ್ನು ಸೈನ್ಯ ಮಲ್ತೊಂದು ಮಂಜ ವೈದ್ಯರು ಪುತ್ತೂರು ಬತ್ತು ಕಲ್ಯಾಣ ಪೇರ್ನ ಸೈನ್ಯಕ್ಕೆ ಸೇರಿ. ಮಂಜ ವೈದ್ಯನ ಧೈರ್ಯ ಜೀವದ ಕಟ್ಟ ನಾಯಕತ್ವ ಗುಣತ್ವಿನ ರಾಮಗೌಡರು ವೈದ್ಯನ ದಂಡದ ಉಪದಂಡ ನಾಯಕಿ ಆತ್ಮಹತ್ಯೆ ಕುದುರೆಯರೊಂದು ಮಂಜ ವೈದ್ಯರು ರಾಮಗೌಡರು ಕಲ್ಯಾಣ ಪೇರು ಕುಡ್ಲಕ್ ಬರ್ತದೆ. ಜಿಲ್ಲಾಧಿಕಾರಿ ಕಚೇರಿನ ಆಕ್ರಮಣ ಮಾಡಿತು ಅಲ್ಪ ಇತ್ತಿ ಬ್ರಿಟಿಷರು ಕೊಡಿ ತಟ್ಟಿದ್ದು ತುಳುವೇರಿನ ಕ್ರಾಂತಿ ಕೊಡಿ ರಾಪಾರ್ದು 1837 ಇಸ್ವಿ ಏಪ್ರಿಲ್ 5 ತುಳುನಾಡಿನ ಸ್ವತಂತ್ರ ಮಂತ್ರಿ 13 ದಿನಕ್ಕೆ ತುಳುನಾಡು ಸ್ವಾತಂತ್ರ್ಯವಾಗಿತ್ತು. ಅವೆಡ್ದು ಬೊಕ್ಕ ಬ್ರಿಟಿಷರು ಮಲ್ಲ ಸೈನ್ಯ ಕಂತದು ಮೊಗಲಿನ ಪೂರ ಪತಿಯರು ಮಂಜ ಬೈದ್ಯರು ಸೇರಿದ ಮಸ್ತ್ ಜನಕ್ಕೆ ಗಲ್ಲು ಶಿಕ್ಷೆ ಉಂಟು. 1837 ಮೇ 27 ಕುಡ್ಲಡ್ ಉಬಾರ ಮಂಜ ಬೈದ್ಯರೇನು ಬಹಿರಂಗಡೆ ಗಲ್ಲು ಪಾಡಿಯರು ಆರಣ ಪುನಃ ಗಲ್ಲದ ಕಂಬಡೇ ಕುರಿದು ಬುಯಿ ಲೆಕ್ಕ ಮಾಡ್ತಾರೆ. ಇಂಚಿನ ಬೀರೆ ಮಂಜ ಬೈದ್ಯರೇನು ಸಮಾಜ ಆವಡು ತುಳುನಾಡ ಆವಡು ನೆನಪಂದಿನ ತುನಾಗ ಉಡಲದು ಬೇಸರ.